ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಟು ಅಶ್ವಿನ್ ಕಿಚನ್. ಮಾತ್ರ ನಮಸ್ಕಾರ. ಇನ್ನೊಂದು ದೋಸೆದ ರೆಸಿಪಿ ಮಾಡುವೆ. ಕೊಯ್ಬಲೆ ತೂಕ ಮತ್ತು ಮನ್ಪುನ ವಿಧಾನ. ದೋಸೆ ದಾರಿ ಬೊಳಂತಾರಿ ರಾತ್ರಿ ನಾವು ನೀಡ್ಬಾರ್ದು. ಅರಿ ಒಂಜಿ 2 ಕಪ್ ದಾತು ಮಕ್ಕ ಒಂಜಿ ಎಲ್ಯ ಬಟಾಟೆ, ಒಂಜಿ ಕಂಡ ನೀರುಳ್ಳಿ, ಮಕ್ಕ ಮೂಜಿ ಕಾಯಿ ಮುಂಚಿ ಒಂತೆ ಕೊತ್ತಂಬರಿ ಸೊಪ್ಪು. నేను ಫಸ್ಟ್ ಗ್ರೈಂಡ್ ಮನ್ಪುಗ ಒಂತೆ ಗರ್ರ ಸರಿ ಒಂತೆ ನೈಸ್ ಅವಡು ಇದೊಂಚೂರೆ ಒಂತೆ ಎಲ್ಯ ಕವಲೆಡ್ ಮನ್ಪುಗ. ಫಸ್ಟ್ ಗ್ಯಾಸ್ ಕೊತ್ತಾಗ ಒಂಜಿ ಕಾವಲ್ದು ಎಣ್ಣೆ ಪಾಡುಗ, ಮತ್ತೆ ಎಣ್ಣೆ ದೋಸೆ ಮಾಡುಗ. ಈಗ ದೋಸೆ ಹಾಕ ಮುಚ್ಚಳ ಮುಚ್ಚಿಗ ಮತ್ತೆ ಮುಚ್ಚಳ ಇಪ್ಪುಗ. ಈಗ ಮುಚ್ಚಳ ತೆಗಿಯುವ. ಜಾಸ್ತಿ ಫ್ರೈ ಎಲ್ಲ ಇದ್ದಾಕಂತೆ ಶೋಕ್ ಹಾಕೋದು. ಈ ಥರ ದೋಸೆ ಟೇಸ್ಟ್ ತಿರಂಗಿ ಹಾಕುವ. ಒಂದು ಜಾಸ್ತಿ ಫ್ರೈ ಆಗುತ್ತದೆ. ಸೋಪ್ ಟೇಸ್ಟ್ ಹಾಕಿ ಕರುಪು ಹಾಕಿ ಎಣ್ಣೆ ಬರೋದು. ಸ್ವಲ್ಪ ಎಣ್ಣೆ ಹಾಕಿ ಜಾಸ್ತಿ ಫ್ರೈ ಮಾಡಿ ಮುಚ್ಚಳ ಮುಚ್ಚ ಕ್ಯಾಂಟೀನ್ ಕೊಲರೆ ಮೂರ್ತು ಏರಾಗ್ತದೆ. ಅಮೆಝಾನ್ದಲ್ಲಿ ಪಾರ್ಸೆಲ್ ಬರ್ತದೆ. ಫ್ಲಿಪ್ಕಾರ್ಟ್ ಓಪನ್ ಮನ್ಪುಗ. ಮತ್ತೆ ಎಂಕ ಕಡಾಯಿ ಬೋಡಿತ್ತುಂಡು ಅಂಚಾನ ಕನಪ ಇಂದು ಎಡ್ಡೆ ಎಡ್ಡೆಂಜಿ ಕ್ವಾಲಿಟಿ ಅತ್ತಾದುಂಡು ಮತ್ತೆ ಕಮ್ಮಿ ಕ್ವಾಲಿಟಿದ ಅಂಚಾನು ಆರ್ಡ್ರ್ ಬಂತು ಕನಪ ಇನ್ನೊಂದು ಫ್ಲಿಪ್ಕಾರ್ಟ್ ಇರ್ದು ನೆ ಕೊಂಜಕ್ಕೆ ಮಾತ್ರ ಮುಚ್ಚಾಳ. ಮತ್ತೆ ಈತ ನೈಸ್ ಆಯಿ ಬೊಕ್ಕ ನಮ್ಮ ಬಟಾಟೆ ಬರೋಡು. ಬಟಾಟೆ ಹಾಕಬೇಕು. ಅಕ್ಕಿ ರುಬ್ಬಿದ ಮೇಲೆ ಬಟಾಟೆ ಹಾಕಬೇಕು. ಅರಿ ಒಂದು ಸಣ್ಣ ಹಾಕಿ ಬಟಾಟೆ ಬರೋಡು. ಅದಕ್ಕೆ ನೀರುಳ್ಳಿ ಬರೋಡು. ಸ್ವಲ್ಪ ನೀರುಳ್ಳಿ ಹಾಕಬೇಕು. ಅದಕ್ಕೆ ಕಾಯಿ ಮುಂಚಿ ಕೊತ್ತಂಬರಿ ಸೊಪ್ಪು ಪೂರ ಐಕೆ ಬರೋಡು. ಮತ್ತು ಇಂಥ ಕಾರ್ನ್ಫ್ಲವರ್ ಐಕೆ ಬರೋಡು.
ರುಚಿಗೆ ತಕ್ಕ ಉಪ್ಪುಲ ಪಾಡ್ಗ ರುಚಿಗೆ ತಕ್ಕ ಉಪ್ಪು ಹಾಕುವ ಇತ್ತೇನು ಅಂತ ನೀರು ಪಾಡ್ದು ಗ್ರೈಂಡ್ ಮನ್ಪುಗ ಈಗ ಸ್ವಲ್ಪ ನೀರು ಹಾಕಿ ಗ್ರೈಂಡ್ ಮಾಡುವ ಇತ್ತು ನೈಸ್ ಹಣ್ಣು ಈಗ ಎಷ್ಟು ನೈಸ್ ಆಗಿದೆ 3 ಕಾಯಿ ಮೆಣಸು ಒಂದು ಸ್ವಲ್ಪ ಕೊತ್ತಂಬರಿ ಸೊಪ್ಪು ಒಂದು ನೀರುಳ್ಳಿ ಒಂದು ಆಲೂಗಡ್ಡೆ ಹಾಕಿ ರುಬ್ಬಬೇಕು ಈ ಬಾಜನಗು ಪಾಡ್ಗ ಮಿಕ್ಸಿ ತೊರೆದ ನೀರ್ಲಂತ ಪಾಡ್ಗ ಈಕೆ ಸಾಣದು ನಮ್ಮತ್ತೆ ಕಲಡ ದೋಸೆ ಇಪ್ಪಗೈತೆ ಇದು ಒಂಚೂರೆ ಒಂದು ತೈಲ್ಯ ಕಾವಲು ಮನ್ಪುಗ ಅಷ್ಟು ಗ್ಯಾಸ್ ಬತ್ತಾಗ ಒಂಜಿ ಕಾವಲ್ದು ಎಣ್ಣೆ ಪಾಡುಗ ಎಣ್ಣೆ ದೋಸೆ ಮಾಡುಗ ಈಗ ದೋಸೆ ಹಾಕ ಮುಚ್ಚಳ ಮುಚ್ಚಿಗ ಮತ್ತೆ ಮುಚ್ಚಳ ಇಪ್ಪುಗ ಈಗ ಮುಚ್ಚಳ ತೆಗೆಯುವ ಜಾಸ್ತಿ ಫ್ರೈ ಎಲ್ಲ ಇದ್ದಾಕಂತೆ ಶೋಕ್ ಹಾಕೊಂಡು ಈ ಥರ ದೋಸೆ ಟೇಸ್ಟ್ ಇವಾಗ ಜಾಸ್ತಿ ಫ್ರೈ ಆಗುತ್ತದೆ ಶೋಕ್ ಟೇಸ್ಟ್ ಹಾಕೊಂಡು ಕರಕು ಹಾಕಿ ಎಣ್ಣೆ ಬರೋದು ಸ್ವಲ್ಪ ಎಣ್ಣೆ ಹಾಕಿ ಜಾಸ್ತಿ ಫ್ರೈ ಮಾಡಿ ಮುಚ್ಚಳ ಮುಚ್ಚುಗ ಫ್ರೆಂಡ್ಸ್ ಇತ್ತೆ ರೆಡಿ ಆದುಂಡು ನಿಖಿಲವರ ಟ್ರೈ ಮನ್ಪ್ಲೆ ಈ ರೆಸಿಪಿ ನಿಖಿಲ್ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನನ್ನದೊಂದು ಎಡ್ಡೆ ರೆಸಿಪಿ ತೊಟ್ಟಿ ಬರ್ತೆ